ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Hello, Namaskara. V4 News in association with Kalyan Jewellers presents Comedy Premier League Season 2, powered by Sun Premium Refined Sunflower Oil and Aruna Masala. Yes, ಅಂಚನೆ ನಮ್ಮೊಟ್ಟಿಗೆ ಬಾರಿ ಸ್ಪೆಷಲ್ ಆಯ್ನ ಅಂಚಿನ ಪಾರ್ಟ್ನರ್ಸ್ ಉಲ್ಲೇರ್ ನಮ್ಮೊಟ್ಟಿಗೆ. ಸೊ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, ಅಂಚನೆ UM Renegade, ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ ಸುಚಿತ್ and Prabhat Theatre, ಅಂಚನೆ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಕುಂಬ್ಳೆ ಸೋಲಾರ್. And our co-sponsors are Royal Heaven Rose, Olympic Sports, KMC Hospital, Go Heal Ointment, Planet G, The Mobile Gallery, Apple Computer Accessories, Flaunt Clinic, Car Decor Kadri, Motimal Hotel, Renault, Biomon Hair Replacement, Digital Planet, Red FM, SDM College Ujire, Sharada Ayurveda Hospital. So thank you so much for all our co-sponsors. Okay, so itte ವೇದಿಕೆದ ಮಿತ್ತು ಸುರುತ ಟೀಮ್ ಬರೋದುಂಡು ಪರ್ಫಾರ್ಮ್ ಮಲ್ಪರೆ. ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಪನ್ಪನ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರ್ರೊಲ್ಲರ್ ಫಸ್ಟ್ ಟೈಮ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಅಕಲೆ ವೇದಿಕೆಡ್ ಇತ್ತೆ ಪ್ರದರ್ಶನ ಮಲ್ಪೆರುಲ್ಲರ್. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಜೋರಾಯಿನ ಚಪ್ಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಆನ್ ದ ಸ್ಟೇಜ್. ಏಲ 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 ಎಂತ ವಿಶೇಷ ವಿಶೇಷ ಏನಿಲ್ವಾ? ಮಾರ್ಕ್ಸ್ ಕಾರ್ಡ್ ಸಿಕ್ಕಿದೆ. ಶಾಲೆಯದ್ದು ಮಾರ್ಕ್ಸ್ ಕಾರ್ಡ್ ಸಿಕ್ಕಿದೆ. ಎಂತ 5ರಲ್ಲಿ ರೆಡ್ ಲೈನ, ಒಂದು ಮಾತ್ರ ಪಾಸ್. ಹೌದಾ? ಎಂತ ಅಪ್ಪ ಬೈಯುವುದಿಲ್ವಾ? ಅಪ್ಪ ಬೈಯುವುದಿಲ್ಲ, ಅವರಿಗೆ ಕನ್ನಡ ಅರ್ಥ ಆಗುದಿಲ್ವಾ? ಶಾಲಿ ತುಳು ಮಾತ್ರ. ಹೌದಾ? ಎಂತ ಲವ್ವಾ? ಪಪ್ಪ ಲವ್ಗೆ ಲವ್ ಎಲ್ಲ ಮಾಡಬಾರ್ದ, ಅಪ್ಪ ಬೈತಾರೆ. ಮತ್ತೆ ಆಸ್ತಿಯಲ್ಲಿ ಪಾಲು ಕೊಡುದಿಲ್ಲ ಅಂತೆ. ಹಾಗೆ ಒಂದು ಮೊಹಬ್ಬತ್ ಉಂಟು. ಮೊಹಮ್ಮದ್ ಇರ್ಮೇವು ಆಲಿಯ ಕಡಿಮೆ ಆಲಿಯ ಕಡಿಮೆ. ಎಂತ ನನ್ನ ಅಪ್ಪ ಜನ ಹೇಗೆ? ನನ್ನ ಅಪ್ಪ ಜನ ಉಂಟಲ್ಲ, ಅವರೊಂದು ದೊಡ್ಡ ಈಡಿಯಟ. ಆಯ್ತಾಯ್ತಾಯ್ತು, ಎಲ್ಲ ಬಗ್ಗೆ ಬಾರ್ಸೋಕ್ ಇಂಗ್ಲಿಷ್ ಮಾತಿರ್ರಿ. ಅದು ಹೌದಾದ ಬನ್ನಿ. ಅವು ಹಿರೇನ್ ಪುಗಾರಿ ಪಾಪ ಅಲ್ಲ, ಹಿರೇನಿ ಪುಗಾರಿ ಈಡಿಯಟ್ ಬನ್ನಿ. ಈಡಿಯಟ್ ಬಂಡದ ಈಡಿಯಟ್ ಬಂದ ಮಲ್ಲ ಜನ. ಯಾರು ಈಡಿಯಟ್? ನಾಲ್ಕೇನಿ ಯಾರು? ಪ್ರಿನ್ಸಿಪಲ್ ಪ್ರಿನ್ಸಿಪಲ್ ಕೇನ್ ಈ ಜನ ಹೆಚ್ಚ ಅಂದೆ. ಭಾರಿ ಲೈಕ್ ಅಂದ, ಭಾರಿ ಖುಷಿ ಆನೆಂಗಿ. ಈಲ ಎಲ್ಲಕನೆ ಈಡಿಯಟ್ ಅವಳು ಊರು ಬರ್ತಿತ್ತು ನಾ ಅಂದೆ. ಪಾಪ ಒಂದು ಮಾಸ್ಕರ್ ಮಾರ್ಕಾಡ್ ಹೋಯ್ತರ ಏಕೆ ಮಾರ್ಕಾಡ್ ಸಾಲದ ಚೀಟಿಲಿ ಏನು ಊರ ಬದಾತ ದುದಾದ ಐನೆಟ್ಟು ಕೆಂಪು ಲೈನ್ ಉಂಡು. ಕೆಂಪು ಲೈನ್ ಮನೆ ಗೊತ್ತಿಲ್ಲ. ಕೆಂಪು ಲೈನ್ ಮಾತ್ರ ಫುಲ್ ಲೈನ್ ಇಟ್ಲ ರ್ಯಾಂಕ್. ಬೊಕ್ಕ ಒಂಜೆಟ್ಟು ದನ ವೈದ್ಯು ಅವು ಒಂಜರ ಮಾತ್ರ ಕಮ್ಮಿ ಪಪ್ಪ. ದಪ ನಿಂಗೆ ಕನ್ನಡ ಚೂರು ಭಂಗ ಆಗ್ಬಿಡತಿ ಅಂಚ ಮಾಸ್ಟರ್ ಕೊಂಚ ಒಂಜರ ಕೊರ್ರೇಜ ನಮೆ ಬಾಲೆ ಕುಡರದೆಟ್ಟುಂಡತ್ತ ಆಜೆಟ್ಲ ಕೆಂಪು ಲೈನ್ ವರೋಡು. ಪಪ್ಪ ಕುಟರದೆಟ್ಟಿ ಒಂಜರ ಮಾತ್ರ ಕಣ್ಮತ್ತಿ. ನೆಕ್ಸ್ಟ್ ಸಲ ಆಜೆಟ್ಲ ರೆಡ್ ಲೈನ್. ಪಪ್ಪ ದಾಲಗಿ ದಾಲ ಗಿಫ್ಟ್ ದಾಲ ಸೈನ್ ಹೊಡತಿ. ಸೈನ್ ನೆಕ್ ಓಡಿ ಸೈನ್ ಮಾಡಿ ನೋಡಿ ಸೈನ್ ಮಾಡಿ ಪಂಚ ಪಂಚ ಪಪ್ಪ ಗೊತ್ತಾ ನಾಂದಿ ಯಾನ್ ಎಬ್ಬೇಟ ತಮೆ ನಿಮಿಷ. ಅಯ್ಯೋ ಸತ್ಯ ಬಂಡು ಪಪ್ಪ ಈ ರೋಜಿ ಮಲ್ಲ ಈಡಿಯಟ್. ಅಯ್ಯೋ ಪಪ್ಪ ದಾಲ ಇಜ್ಜ ಪಾಸ್ ಆಯ್ಲೆಕ್ಕ ದಾಲ ಇಜ್ಜ ದಾನ ಮೆನಿಕ್ ಪಾಸ್ ಆಯ್ಲೆಕ್ಕಾಡು ಯಾನೊಂಜಿ ಕೊರಂದೆ ಕುಲ್ವೇನ ದಾ ಪತ್ತನು ಬೊಚ್ಚೆ ಪತ್ತೋಡ್ದೆ. ಬೊಚ್ಚನ ಅಯ್ಯೋ ದೇವರ, ದಾಯ ಮಾರಡಿ ನಮ್ಮ ನಾಳಿ ಬಚ್ಚವ ಕೋಡೆ ಕೊಡ್ತೀರಾ? ಕೋಡೆ ಕೊಡ್ತೀರಾ?
ಈರಲ್ಲ ನೋಡು ಅಮ್ಮೆ ಸಾಲೆ ಬೋನಾಗ ಮಗಕ್ಕೆ 5,000 10,000 ಕೊರ್ಪೇರು ಪಾತೆರ ಬಂದ್ಪುನು ಕೋಡೆ ಕೊಡ್ತೀನಿ ಟಿಜ್ಜ ಕೋಡೆ ಅನ್ ಸಾಲೆ ಬೋನಾಗ ಮೇರೆ ಕಾಸೇತ್ ಕೊಡ್ತೀನಿ ಗೊತ್ತುಂಡೆ ಏತ್ 10 ರೂಪಾಯಿ ಲೇ ಅವ ಮಾತು ಪಡಿ ಒಂದು ಎಲ್ಲೆನ್ನ ಬರ್ತಡೆ ಈರಿ ಏಪಲ ಬರ್ತಡೆ ಗಿಫ್ಟ್ ಮಲ್ಪರ್ ಈ ಸರ್ತಿ ದಾಲೆಜ್ಜ ಅವು ಯಪ್ಪ ನಿನ್ನವು ಎಲ್ಲ ಬರ್ತಡೆ ಎಲ್ಲನ ಹಾ. ನಿಕ್ ದಾದ ಬೋಡ್ ಏನು ಪಾಪ ಎಂಕೊಂಚ ಹೊಸ ಕೋಡ ಬೋಡು ಈತ್ ಪೂರ ಬೊಡ್ಚಾಂದಿನಕ್ಕೆ ಯಾನ್ ಖರ್ಚು ಮಲ್ಪೆ ನಿಕ್ಕಿ ಅಂತ ಎತ್ಕೊರೇನ ದಾದೆ ಸೋಡಾ ಸೂರ್ಯ ಉಂತುರ ಸೋಡ ಹೆಂಗಣಪ್ಪ ಪಾಪ ಹಾ ಎಂತೂ ಮಾರ್ಕೆಟ್ ಮುಟ್ಟ ಬೋಪರತ್ತ ಹಾ ಎಂಕೊಂಚ ಚೀಪೇದ ಸೋಡ ಹಾ ಅನೆ ಹಾ ದೂರ ಬಿದ್ದಿ ಸೋಡ ಕಣ್ಯಾರ ಏ ಯಾನ್ ಚಪ್ಪ ಸೋಡಗೆ ಎತ್ತಿ ತಕ್ಕ 25 ಲಕ್ಷದ ಸ್ಕೋಡ ಕಾರ್ಗೆ ಪಕ್ಕ ಈರ್ಲ ಒಡೆಗೆ ಬಲಿಪುನು ಹಾ. ದೇ ಪಪ್ಪ ಹಾ. ಆಜಂತ ಆಯನ ಅಮ್ಮೇರಿ ಆಯ್ತು ಸ್ಕೋಡ ಕಾರ್ದ ಎತ್ಕೊರ್ಪೇರಿ ಹಾ. ಈರು ಸುರುಕು ಉರುವ ಮಾರ್ಕೆಟ್ ಹೋದು 75 ರೂಪಾಯಿ ಒಂಜಿ ಬಕೆಟ್ ಬತ್ತವಲ್ಲಿ ಬಕೆಟ್ ತೆಗ್ದ ಅವಾಗಲ್ಲ ಹೊಸ ಸ್ಕೋಡ ಬರ್ಪುನತ್ತ ಹಾ. ಇಂದಕ್ಕೆರೆ ದಾದೆ ಇದು ಆಗಿದೆ ಎತ್ಕೊರ್ಪಾರ ಎಂಕದಾಲಜ್ಜ ನಿಕ್ಕಿ ದಾದ ಬೋಡ್ ಬಣ್ಣತ್ತ ಎಂಕ ಡಸ್ಟರ್ ಬೋರ್ಡ್ ಅಂಚ ಬಂಡ ದಾದ ಮೇವು ಆ ಮಂಗೆ ಪಪ್ಪ ಡಸ್ಟರ್ ಬೋರ್ಡ್ వచ్చిన 10 ರೂಪಾಯಿದ 10 ರೂಪಾಯಿದ ಡಸ್ಟರ್ ಅಂದ ಈರಡಕ್ಕೆ ನೋಡುಂದಾಲಜ್ಜಿ ಅವು ಸಾಲೆ ಡುಪ್ಪನಾಗನೆ ಲಕ್ಕವನ್ ಬ್ಯಾಗ್ ಬಡಂ ಬರ್ಪಿ ಕಾರಿ ಬುಡ್ಪಿನ ಕಾರಿ ಅದನ್ನ ನಿಕ್ಕಿಲ ಕಾರ್ದ ಎತ್ಕೊರ್ರೆದಾನ ಇಂಕ ರಡ್ಡ ಜೋಕುಲೆ ಇಂಕ ಐಕ್ಯ ಬಂದ್ಬಿಡಿ ಎನ್ನ ಪಪ್ಪಜಿ ಈಡಿಯ ఆయన పప్ప ఈడియట్ ತುಲಬ ఆయన ಮಗೆ ఆయన ಈಡಿಯಟ್ ಬಂದೆ ಈ ಎಲ್ಲ ಒಂದು ದಿನ ಈಡಿಯಟ್ ಬಂತಾನ ಐಕಿದೆ ಟೆನ್ಷನ್ ಮಲ್ಪುನು ಆ ಇನ್ನಿರ್ದು ಬಕ್ಕ ಈರ್ ಮಲ್ಲ ಈಡಿಯಟ್ ಈಡಿಯಟ್ ನಾರಾಯಣ ಈಲ ಇಡಿಯಟ್ ಯಾಲ ಇಡಿಯಟ್ ಸಾವೆ ನಂಗೆ ಕೊಂಚ ರಡ್ಡು ಪೊಟ್ಟು ಅಮ್ಮಲ್ಲು ಐಕ್ಲೆಗೆ ಜ್ಞಾನಪೀಠ ಪ್ರಶಸ್ತಿ ಸಿಗಿಲ್ಲ ಶೀ ಪಪ್ಪ ಬುಡ್ಲಿ ಗಲೀಜಿ ತೋಜುಂಡು ಅಯ್ಯೋ ಹುಡ್ಕೆಲ್ಲ ಅಯ್ಯೋ ಈರ್ನ ಯಾಸನೆ ದೇ ಪಪ್ಪ ಅಲೆ ಆಯ್ತುಲೆ ಆಯನ ಪಪ್ಪ ಪೊಸಸ್ ಡಸ್ಟ ಒಂದು ಕೊಡದೆತ್ತುಕೊರೊಂದು ಈರ್ ಆ ನೀರು ತಿನಿ ಮುಟ್ಟಬೇನೊಂದುಲ್ಲಾರಿ ಎಂಕೊಂದು ಸಾಲೆ ಬೋನ 10 ರೂಪಾಯಿ ಕೊರ್ರೆ ಗತಿ ಒಂಜಿ ಚೂರು ಮಿಸ್ ಅయింది ಪಪ್ಪ ಈ ಮೇಟ್ ಪುಟ್ಟನ ಬದಲ ಆ ಮೇಟ್ ಮಿನಿ ಪುಟ್ಟುದ್ವೆ ಅವೇ ಹೊಸ ಸ್ಕೋಡ ಕಾರ್ದ ಅಡಿಕೆ ವಾರ್ದು ಕೆರ್ತುವೆ ಇವನು ಒಪ್ಪಗೆ ಏಪ ಲಂಚ ಬಂಡ್ರೆ ಬಲ್ಲಿ ನಿನ್ನ ಪ್ರಾಡಿ ಆ ಲಂಚ ನಿತ್ತೆ ಬಂಗೊಡಿತ್ತೆ ಎಲ್ಲ ಕನೆ ಭಂಗ ಬತ್ತು ಬೆಲ್ಲಮೆ ಎಲ್ಲ ಕನೆ ಆಪ ಇಲ್ಲ ಬಾಬಾ ಯಾನ್ ಬಂಗಾರ ಪೂಜಿ ಆರ್ಲ ಕನೆ ಆಡ ಬರಡು ಮೇ ಬಂಗೈ ಬರಡು ಈ ಎಲ್ಲ ಕನೆ ಈಲ ಇಡಿಯಟ್ ಅವಡು ಎಂಕ್ ಬರ್ಚಪ್ಪ ಅವು ಎಂಜೆತ್ತಿನಲ್ಲ ಇರೇಗೆ ನೇ ಮಾಮು ಸತ್ಯ ಬಂದ್ಬೆ ಮಾಮು ಎಂಗ್ ನಿಜವಲ್ಲ ಸಾಲೆ ಹೋರೆ ಮನಸ್ಸಿಚ್ಚಿ ಬೊಕ್ಕಲ ಪಪ್ಪೆ ಎಂಕ್ ಕಾಸು ಕೊರ್ದು ಸಾಲೆಗೆ ಪೋವನ್ ಪೆರತ ಐಗ ಮಾತ್ರ ಹೋಗ್ಬಿನಿ ಸಾಲೆ ದಾದ ಗೊತ್ತುಂಡೆ ಒಂಜಿ ಜೋಕ್ಲು ಎಂಡ ಕ್ಲೋಸ್ ಉಡಿಚೇರಿ ಎಂಕ ಮರ್ಯಾದೆ ಕೊರ್ಪಿನಿ ಹೌದೇ ದೇಪಂಡ ಇಡೀ ಸಾಲೆಡು ಯಾನೂರಿ ಮಲ್ಲ ఒక ఎంగల్లా 10ನೇ క్లాస్ డి ఎటే సోకుద పొన్నులు లాగొత్తుండి ಒಂಜಿ పొన్నగు ఐ లవ్ యు పండ్రా పుజి ಹೌದಾನೆ ಎಂಚ ಬಂದ್ಬಿನಿ ಯಾನ್ ಅಕ್ಲೆ ಮಾತ ಅಂಕಲ್ ಗೆ ಪಾಪ ಅಂಕಲ್ ಬನದ ಕುಲ್ಲೆದ ಆನ ಬಂಗಿ ತುಲಿ ಬಂಗಿ ನಿನ್ನಲೊಂಡು ಎದುಡೊಂಜಿ ಮಂಗೆ ಬಣ್ಣಗ ವಿರೋಧ ಮಂಗೆ ತೇಲ್ದಿಂದೆ ಸೋಲ್ ಮಾತ ಏಪಲ ಸುರು ಕಲ್ಪೊಡು ಐ ಲವ್ ಯು ಪುರ ಬಕ್ಕ ಸುರುಕು ನಿನ್ನ ಕರಡಿ ಉಂಟು ನೋಡಿ ಪಾಪ ಬಕ್ಕ ಉಂದಿ ಏರ್ನ ಕಾರು ನಿನ್ನ ಅಮ್ಮನ ಕಾರ್ ಐನಂಡೈನ್ ಮುಲ್ತುರ್ ದಡ್ಡೆ ಮರ್ಯಾದೆ ಸಾಲೇಡು ಕೊರ್ಲೆ ಬತ್ತಲ್ 5 ರೂಪಾಯಿದ ನೋಟು ತುಲೆ ಪರತ್ ಗೌರ್ಮೆಂಟ್ ಬಸ್ತಲ ಕಾತು ಬರ್ಬೇನ್ ಯಾವ ಹ್ಯಾಪಿ ಜರ್ನಿ ಎಂಜಿನ ಲಡಾಖ್ ಟೂರ್ ಹೋಗಿನ ಮನಸ್ಸಿಗೆ ಜಂದಿನ ಮನಸ್ಸಿಗೆ ಸಾಲೆ ಹೋಗಿನಿ ಅದು ದಾದ ಬನ್ನಿ ದಾದಿ ಹ್ಯಾಪಿ ಜರ್ನಿ ಯಬ್ಬಾ ಎನ್ನ ಬಗ್ಗೆ ಹಿಂದಿ ಮಾತೇರಿಯೇ ಎನ್ನ ಪಪ್ಪ ಇಡಿಯಟ್ ರಮ್ಯಾ ಓ ರಮ್ಯಾ ಚಾವಲ್ ಕಂತಂದೆ
ಕಾಂಡದ ಒಂಜಿ ತುಳಸಿ ಪೂಜೆ ಅಂತ ಅದೇ ಚಾಗಲ್ರ ಅಂತಿರತ್ತದೆ ಬುಲಿಪುಂದ ಹಾಕಿದೆ ಈ ಪುಲ್ಯಕಾಂಡ ಯಾಪಲ ಪುಣ್ಣೂರು ಬುಲಿಪೆರೆ ಬಲ್ಲಿ ಒಂಜತ್ತು ಒಂಜಿ ದಿನಕ್ಕೆ ಬುಲಿಪೆರೆ ಉಂಡು ಯಾಕ ಈ ಸೈನಗ ಅದೇ ಚಾ ಹೊಡಿದೆ ಎಂತ ಮಲ್ಪುಲಿಯೇ ಪಪ್ಪ ರಾಮದೇವರ ಛಾಯಂಚ ಮಲ್ಪುನಿ ಗೊತ್ತಿಗೆ ಕಲ್ಬಲ್ತದೆ ಈತ ಮಲ್ಲೆ ಛಾಯಂಚ ಮಲ್ಪುನಿ ಗೊತ್ತುಜ ಸಿಂಪಲ್ ದಾಲಜ್ಜಿ ಸುರು ಕೊಂಚಿ ತೊಟ್ಟಿ ಇಲ್ದಿ ಓಡು ಐಟು ನಿನ್ನ ಜಬುಡು ಅವಳು ಅಂಚ ಸುರು ಕೊಂಚಿ ಸ್ಟವ್ ದಿಯೋಡು ಸ್ಟವ್ ತಮಿತ್ತು ಕುದುಪೆ ದಿಯೋಡು ಕುದುಪೆಗಂತೆ ಪೇರ್ ಮಾಡೋಡು ಪೇರ್ಗಂತೆ ಭಸ್ಮ ಬಿರ್ಕೋಡು ಬಸ್ ಮಾಡಿ ನಮ್ಮನ ತರಕ್ ಬಿರ್ಕ್ ಚಾತ ಮಡಿ ಬಿರ್ಕೋಡು ಆ. ಅದೇ ಚಾ ರೆಡಿ ಬೊಕ್ಕ ತೂ ಏರ್ ಗುರ್ಪಿನಿ ಇರೆಗು ತೂ ಯಾನೆ ಕೊರ್ಪಿ ಕರೆಕ್ಟ್ ಅಮ್ಮಗ ಮಗನೇ ತೂ ಕೊರ್ಪಿನಿ ವಾ ಅಮ್ಮಗ ಮಗನೇ ತೂ ಕೊರ್ಪಿ ಅಮ್ಮಗೆ ಮಗನೇ ತೂ ಕೊರ್ಪಿನಿ ಇದಿನೇ ಹೀರ್ ಕೊರ್ಪಾರ ಆದಮೆ ಕರ್ಚವರ ಮೇಲೆ ನೀ ಅತದೆ ಈ ಒಂಜಿ ಪೊಣ್ಣು ಮಗಲಾದ ನಿನ್ನ ಅಮ್ಮೆರೆಗೆ ಒಂದು ಸಿಂಗಲ್ ಚಾಮಲ್ ಬೇರೆ ಗೊತ್ತು ಜಾ ಅಂಚತ್ಯ ಮಾಮು ಇಂಚ ಅಂಚತ್ಯ ಮಾಮು ಇತ್ತೆ ಈಲ ಮಾಮು ಯಾಲ ಮಾಮ ನಮ್ಮ ಮಿಕ್ಕಿ ಬಲೆಯ ಈರು ಮಾಮು ಯಾನ ಮಾಮುನ ಮಗೆ ಆ ಅಲಿಯ ಮನೆ ತೊಲಿಯ ಅಲ್ಲಿಯ ಮನೆ ಬೊಲಿಯ ಬೊಕ್ಕ ಎಂಚಯ ಪೇರು ಬುಡದಿನದೆ ಬೇರು ಬುಡನಗನೇ ಈ ನಮ್ಮನೆ ಅಬತ್ತರ ಪೋಯಲ್ಡ ಬಾಂಬ್ ಬುಡಂಡ ದಾದಾಲ್ಪಲ್ಮೆ ನಮಗ ಇದೆಲ್ಲ ಬೇಜಾರು ಮಾಡ್ಕೊಡ್ತಿ ಬಿಳಿಪ ಚಾವಾ ನಂಗೆ ಈ ಹೋಟೆಲ್ ಏರ್ಲ ಚಾಕೋರ ಬರಾರ ಏರ್ಲ ದಾಯೆ ಎನ್ನ ಆತ್ಮೀಯ ಮಿತ್ರೆ ಸೂರ್ಯಲ್ಲೇ ನಂಗೆ ರೆಡ್ ಚಾಕೋರ್ವ ಬುಬ್ಬಚ್ ಆಲ್ಯ ಪಪ್ಪ ಚಾತೇಶ ಬರ್ಚಿತ್ರ ಅಂದೆ ಊರವಂತಿನಿಯೇ ಯಾನಿಗೆ ಹೇಳ್ತೀನಿ ಹೋ ಚಬದಾನ ಹೋ ಪಂಡಿ ಬೆಟ್ಟಿಗೆ ಬಲ್ತಾನ್ ಕಟ್ಟಿಂಗ್ ಹುಲ್ಲು ಕೊರೆ ನಮ್ಮ ಕುಟುಂಬದ ಕುಲ ನೀನೆಂದರೆ ನನಗೆ ಇಷ್ಟ ಕಣೋ ನಮೆ ರಾಹುಲ ಖಾಲಿ ಚಾ ಮಾತ್ರ ಯಾವ ತಿಂಡಿ ಬರ್ಚಿ ತಿಂಡಿರೇ ಬರ್ಚಿ ಬೆಚ್ಚ ಸಜ್ಜಿಗೆ ಒಂದು ಆದಮೆ ನಿನ್ನ ಪರ ಬಣಂದು ಅತ್ತಮೇ ನಾರಾಯಣ ಆ? ಯಾನು ತೂಪಿನಿ ಮಾರ ಈ ಪ್ರಪಂಚ ಉಂಡತ ಆ. ಕಾಸಿತ್ತನೇ ಯಾವ ಜಿಯ ವಿದ್ಯೆಲ ಬೋಡು ಮಾರ ತುಳ ಹೆಂಗಿತ್ತೆ ವಿದ್ಯೆ ಉಂಡ ಆ. ಐಕೆ ಯಾನೆನ್ನ ಮಗ ಕಲ್ಪವನು ವಿದ್ಯೆ ಕಲ್ಪೊಡು ದೇಹಕ್ಕೆ ಮನ್ಪಿನ್ನಮ್ಮ ಆ. ದ ಬಂಗಾರು ಪದ್ದಿ ದಾದ ಇತ್ತುಂಡಲ ಉಂಡತ ಅವ್ ಮಾರ್ದು ಹೋಗ್ಬಿಡು ಆ. ವಿದ್ಯೆ ಮಾರ್ದು ಹೋಗ್ಬಿಡ ಇಜ್ಜಿ. ಇಜ್ಜಿ ಬಂಗಾರ ಪದ್ದೆ ಇದು ಲಕ್ಕದಂಡಲ ಹೋಗ್ಬಿಡು ಆ. ವಿದ್ಯೆ ಲಕ್ಕದ ಹೋಗ್ಬಿಡ ಇಜ್ಜಿ. ತುಲ ಐಕೆ ಯಾನ ಮಗ ಕಲ್ಪವನು ಇತ್ತೆ ತುಲ ಎಂಡ ಕಾಸುಂಡು ಬಂದು ಎದುಡು ಮಾತ ಹೆಂಗ್ ಮರ್ಯಾದೆ ಕೊರ್ಪೇರು ಆ. ಪಿರವುಡು ಮಾತಿರ್ಲ ಮರ ಮಕ್ಕರ ಮಗ್ಬಿಡು ಮೂರ್ಕಿ ಏನು ಆ. ಐಟಿ ಎನ್ನ ಮಗೆ ಮಾತ್ರ ಹೆಂಗ್ ರೆಸ್ಪೆಕ್ಟ್ ಕೊರ್ಪಿನಿ ಆ. ರೆಸ್ಪೆಕ್ಟ್ ಕೊರ್ಬೇಕು ರೆಸ್ಪೆಕ್ಟ್ ದಾದ ಮಾಡ್ಬೇಕು ಗೊತ್ತುಂಡ ಆ. ಈಟಿ ಅಟ್ಟಿಗೆ Idiot. ಏಪಲ ಉಂಡತ್ತ ವಿದ್ಯೆಲ ಬೋಡು ಕೈ ನೆಲಿಕೆ ಕಾಸುಲ ಬೋಡು ಸೂರ್ಯ ಎಂಡ ಕೈ ನಿಲ್ಕೆ ಕಾಸಿಲಜ್ಜಿ ಮೇ ನಿಲ್ಕೆ ಮಾಸಾಲಜ್ಜಿ 오빤 강남스타일 강남스타일 낮에는 따사로운 인간적인 여자 커피 한 잔에 여유를 아는 품격 있는 여자 밤이 오면 심장이 뜨거워지는 여자 그런 반전 있는 여자 나는 선호해 낮에는 너만큼 따사로운 그런 선호해 커피 식기도 전에 원샷 때리는 선호해 밤이 오면 심장이 터져버리는 선호해 그런 선호해 아름다워 ಒಬ್ಬ ఆయన ದಮ್ಮು ಕಟ್ಟಿದ್ದು ಯಾಕೆ ಒಬ್ಬತ್ತು ಯಾವ ದಾತ ಬೈಪಡ ಹೆಚ್ಚಿನ ಬೆಟ್ಟಿದ್ದು ಅವಸ್ಥೆ ದಮ್ಮು ಕಟ್ಟದು ಸೈತೆ ಬೋತಿರ್ತೇವೆ ಅಯ್ಯೋ ದೇವರೇ ವಸ್ತೇನೆ ಮಾರೆ ಸೈದುವ ಮೆತ್ತೈ ದೇವರೇ. ಪಪ್ಪ ಹಾ ಚಾ ಬರ್ತಿದೆಯೇ ಅಬ್ಬ ಮೋಲ್ 5 ಸ್ಟಾರ್ ಹೋಟೆಲ್ ಆರ್ಡರ್ ಮಾಡ್ದು ಬೋತೀನಿ ಚಾ ಬತ್ತಿಗೆ ಬರ್ಬೇಡು ಒಳ್ಳೆ ಬೇರೆ ಪಪ್ಪ ಚಾ ರೆಡಿ ಅದನ್ನ ನೀನು ಕುಡಿ ಎಂತ ಪಪ್ಪ ಕ್ಲಿಗತ್ತವ ಒಂದು ಮಗ್ಗಲಿ ಹಾಲು ಮತ್ತೊಂದರಲ್ಲಿ ಬ್ರೂ ಸ್ವಲ್ಪ ಸಕ್ಕರೆ ಸೇರಿಸಿ ಈಗ ಮಿಕ್ಸ್ ಆರಂಭಿಸಿ ಈ ಮಗ್ಗಿನಿಂದ ಈ ಮಗ್ಗಿಗೆ ಈ ಮಗ್ಗಿನಿಂದ ಆ ಬೊಗ್ಗಿಗೆ ಚಾಪರಂದ ಏರ ಕಾಲಾಂಡನ್
ಮಲ್ಕೊಂಡ್ರಿ ಮಜ್ಜಿದುಂಡು ಆ? ಮಜ್ಜಿದುಂಡು ದಾದ ಎಂಗ್ಲ ಚಾತ ಅರಿಪೆ ಹೊಟ್ಟೆ ತಿಕ್ಕಲ್ಲ ಅರ್ಪೆಲ್ಲ ಹೊಟ್ಟೆನ ಎಂಗ್ಲ ಮಾತಲ್ಲ ಹೊಟ್ಟೆನಿ ಹೊಟ್ಟೆವು ದಾದ ಹೊಟ್ಟೆವು ವಾ ಕೊಡಪನ ಹೊಟ್ಟೆ ಬಾಲ್ದಿ ಹೊಟ್ಟೆ ಬಿಸಲೆ ಹೊಟ್ಟೆ ಬಟ್ಟಿ ಹೊಟ್ಟೆ ನಿನ್ನ ಚಡ್ಡಿ ಹೊಟ್ಟೆ ಈ ದಾದ ಮಾರ ದಿಕ್ಕೆಳ್ಳಿ ಮಿನಿ ಮಲ್ತೀನಿ ಹಂಗೆ ದಿಕ್ಕೇಳಿ ಮಾಡ್ತೀನಿ ಗ್ಯಾಸ್ ಬರ್ಪುಜ ಗ್ಯಾಸ್ ಹೊರ ಬರ್ಪುಂಡು ಹೊರ ಬರ್ಪುಜಿ ಪಾಪ ಆ? ನಾನು ಕಾಲೇಜ್ ಹೋದರ್ಪ ಓಡೆ ಕಾಲೇಜ್ ಬಂದರ್ಪ ಸುರುಕು ಲೋಟೆ ಕೊಡ್ತು ಬೊಕ್ಕಬೋ ಲೋಟೆ ಬರ್ಲಿ ಹಾ, ಲೋಟೆ ಬರ್ಲಿ. ಲೋಟೆ ದಕ್ಷಿಣ ಹಾಲು ಪಾಪ ನಾನು ಕಾಲೇಜ್ ಹೋದರ್ಪ ಹಾ. ಸರಿ ಪಾಪ ಜಾಗ್ರತೆ. ಓಕೆ ಪಾಪ ಬಾಯ್ ಬಾಯ್ ಐ ಲವ್ ಯು ಐ ಲವ್ ಯು ಟು ಪಾಪ ಎಲ್ಲ ಕಾಲೇಜ್ ಬಂದರ್ಪ ಐ ಲವ್ ಯು 3 ಸರಿ ಅತ್ತ ಅದಿ 3 ಅತ್ತ ಟೂರ್ದು ಬಕ್ಕ ಎಲ್ಲ ಪಾಪ ಈಟಿ ಅಟ್ಟೆ ಓಡೆಗೆ ಇರ್ ನಮ್ಮಡಿ ಒಂಜಿ ಎಟ್ಟೆ ಕೆಲಸ ಪೋನಾಗ ಏರೆಲ್ಲ ಓಡೆ ಕೇನ್ವರಿ ಆತ ಗೊತ್ತಾಗ್ದಿರಿಗೆ ಅದು ಹಾಲ್ ಪೋಯಿನ ಬಸ್ ಅವಡ ಪಕ್ಕದ ಬಸ್ ಬಾರ ಅಪ್ಪಜ ಒಕ್ಕದ ಬಾಸರಿ ಪೋಣದಾನೆ ಹೆಂಗ್ ಕಾಲೇಜ್ ಇರ್ತಿಕ್ಕು ಜಲ ಮಲ್ಲ ಮಕ್ಕೆ ಅವು ಎನ್ನ ಬಗ್ಗೆ ಬೇ ಅಲ್ಲವೇ ನಿನ್ನ ಬಗ್ಗೆ ಪತ್ರ ಕ್ಲಾಸ್ ಅರ್ಧ ಸಾಲ ಹಿಡಿದು ಬೀರ ಬತ್ತೀರಿ ಲಾಲಿ ಆ? ಲಾಲಿ ಏರ್ ಕೊರ್ರಿ ಮೇ ಅವು ಸಸಿರಾಜ್ ಕಾ ಅವ್ರ ಕೊರ್ನಿ ಸಾಲೆ ಬಿಡ್ದು ಬಂದಾಗ ಗೇಟ್ ತಲುಪಿತ್ತೇರಿ ಆ. ರಡ್ಡು ಲಾಲಿ ಇತ್ತಂದು ಆ. ಒಂಜಿ ಹೆಂಗ್ ಕೊರಿಯರಿ ಒಂಜಿ ಆರ್ಡರ್ ಉಂಡು ಅರ್ರಗೈಟಿಚ್ಚಿ ಜರ್ಪುಲೆ ಜರ್ಪುಜ ರಾತಿ ಸಿಟಿ ದೀಲೆ ಲಾಲಿ ನೀರಾಪುಂಡು ಏ ಪಪ್ಪ ಆ? ಲಾಲಿ ಜುಮ್ಲೆ ಇಲ್ಲಿಗೆ ಲಾಲಿ ಜುಂಬೆ ರಾಪುಜಿ ಪಯ್ಯನಗ ಉರೋಶ್ವರ್ ಬಾರುಪೋದು ಉಪ್ಪರ್ ಜುಂಬರ ಲಾ ಮರ್ಯಾದೆ ಪಡೋದಿಲ್ಲ ಲಾಲಿ ಲಾಲಿ ಪಲ್ಲು ಬೊಬ್ಬೆ ಪಾಡರ ನಿನ್ನ ನಾಲಿ ಕಾರ್ದಿದ್ದು ಒಡಗೆ ಕಾಲಿ ಮಾಲ್ ತರಂದು ತಾರೆಡ್ದ ಬಿರಾತಿನಿ ಈ ಎಲ್ಲ ಮೋಲಿನ ತುಟ್ಟಿನಿ ಆಟಣಲ್ಲಿ ಕೂಡ ಈ ಮೇಗೆ ಸಲಿಗೆ ಕೊರ್ನೆಟ್ಟಿ ಈ ಒಟ್ಟಾರೋಡು ಮೇರೆ ಆಪಿಲಿ ಮರ್ಯಾದೆಗೆ ಹೆಂಗೆ ಬಿ ಪಿ ರೇಸ ಒಂದುಂಡು ಬಲಿಬಿಟ್ಟ ಬಟ್ ಈರ್ ನೋಪರ್ ಆಕುಜಿ ಜೋಜ ಬಲಿ ಬಲಿ ಬಾಕುಜಿ ಬಲಿ ಬಲಿ ಬಿಟ್ಟ ಹಾಗೆ ಅಲ್ಲಿ ಜಾವಣ್ಣ ಜಾಕುಜಿ ಬೋ ಇರು ಪತ್ತರ ತೀರನಿ ನಾನು ತೆರ್ದಿಂದಾಗಿ ಮುಖ ತಿಗಲಿ ಮತ್ತೆ ಕುಲ್ದಿದ್ದೆ ಹೇಗೆ ಇರು ಮಲ್ಲ ಜಂತ ಲೆಕ್ಕ ದಕ್ಕಿಯಾರು ಮೂಲು ಪುಕ್ಕನ್ ಬ್ಯಾನ ಪುಲಿ ನಿನ್ನ ತಂಗಡಿ ಡೇನೆ ಕಲ್ತದ್ದು ಕಾಲೇಜಿಗೆ ಒಂದಿಲ್ಲ ಮಾರೆ ಈ ನನ್ನ 10ನೇ ಕ್ಲಾಸ್ ಡೇ ಕಂಜಿ ಬಾಡೊಂದಿಲ್ಲ ಅಲೆಗೂ ஞாமாசார ಕಲ್ಪೇರೆ ಎನ್ನಲಕನೆ ಮೆಲ್ಲ ಬರ್ರೆ ಪೂಜ ಎಂಕದಲ ಟೆನ್ಷನ್ ಇಜ್ಜಿ ಅಲೆ ಕಲ್ಪೇರೆ ಮನಸ್ಸುಂಡ ಅಲ್ಲಿ ಕಲ್ಪಾಡು ಎಂಕ 10ನೇ ಕ್ಲಾಸ್ ಎಡ್ಡೆ ಪತ್ತುಂಡು ನಿನ್ನ ಅಮ್ಮ ಎತ್ತೆ ಹಾಕೊಂಡು ತಾಲೆಡ್ದ ಬಿರಾತಿನಿ ಬರ್ತೀನಿ ದೇವರೇ ಬಚ್ಚಾಪುಣಂಕು ಒಂಜಿ 10ನೇ ಕ್ಲಾಸ್ ಎಲ್ಲ ಬಾಲಕ್ ಈ ನಮ್ನೆ ರದ್ದು ಒತ್ತಾರದ ಮಲ್ಲ ಈಡಿಯಟ್ ನಕಲು ಬೊಬ್ಬೆ ಬಾರ್ದು ದ್ಯಾಗಿನ ಮೆದುಳುಗು ತೊಂದರೆ ಕೊರ್ಪರಿಯ ಯಾನಂತೆ ಬಂದ್ಪುಣ ಕೇಳಿ ಬನ್ನಿ ನೇ ಮಾಮು ಪೊರ್ಲೋಡು ತರೆ ಮತ್ತ ಬರ್ತಿದ್ದ ಪೌಡ್ರ್ ಮತ್ತ ಪಾರ್ದು ನನ್ನ ಏರನ್ನ ತುಂಡ ದಿಷ್ಟಿ ಪೂರ್ಣ ಬಂದು ಮೂಲಂಜಿ ದಿಷ್ಟಿ ಬಟ್ಟದು ಇದು ಫುಲ್ಲು ಶಾಲೆಗೆ ಪೋಯರೆ ರೆಡಿ ಆಯ್ನೋ ಅಂಚ ಪೋತ್ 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 ಬಸ್ ಸ್ಟ್ಯಾಂಡಿಗೆ ಎತ್ತೇನೋ ಆದ್ ಬಿಡ್ತಾನೆ ಬಸ್ ಬರ್ತನೋ ಡ್ರೈವರ್ ಬ್ರೇಕ್ ಪಾರ್ದು ಬಸ್ ನಿಂಚ ಉಂಟಾಯೇನೋ ನನ್ನ ಶಾಲೆಗೆ ಪೋಪಿನ್ ಬಂದು ಬಸ್ ಎದುರದ ಸ್ಟೆಪ್ ಗಿಂಚ ಕಾರ್ ದಿತ್ತಿನ ಆತ್ರ ಮಾಮು ಹಾ ಡ್ರೈವರ್ನ ಬರಿತ ಸೀಟು ಗೊಂಗೆ ಕುಲ್ದೆ ಗೊಂಗೆ ಏರ್ಮೆ ಗೊಂಗೆ ಶಾಲೆದ ಹೆಡ್ ಮಾಸ್ಟರ್ ವಿದ್ಯೆ ಕಲ್ಪೈನ ಗುರು ಶಾಲದ ಹೆಡ್ ಮಾಸ್ಟರ್ ಗೊಂಗೆ ಹಬ್ಬನ ಪುಟ್ಟ ಇಲ್ಲ ಅಮ್ಮೆ ಮಂಗೆ ಹಂಗಂತ ಮಾಮು ಹೆಡ್ ಮಾಸ್ಟರ್ ಮುರಾಣಿ ಬಂತೀರಿ ದಾದಂಡಿ. ನಾಳೆ ಶಾಲೆಗೆ ಬರುವಾಗ ಅಪ್ಪನನ್ನು ಕರ್ಕೊಂಡು ಬಾ ಆ, ಬಲ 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 ಅಪ್ಪ ಹಾ? ಇದೇ ಶಾಲೆ ಬರ್ರೆ ಅಪ್ಪುಜಿ ದಾನೆ ಎನ್ನ ಕೈಗಾರ್ ಪೊಲಿದನ ಅತ್ತಿ ಅತ್ತಿಯೇ ಅಕ್ಕ. ಬತ್ತನ ಅಪ್ಪ ಬಂದ್ರೆ ಚಿಕ್ಕಪ್ಪ ನೋಡು ಪುಟ್ಟ ಇಲ್ಲ ಅಮ್ಮೆ ಜೀವ ಪಪ್ಪಣಗ ಅಪ್ಪ ಬಂಡ್ರೆಜ್ಜಿ ಚಿಕ್ಕಪ್ಪ ಬನಡು ಬ್ಯಾಗ್ ಮೇವು ಇರೇನ ಅಪ್ಪ ಬಂದ ಶಾಲೆ ನನ್ ಚಿರ್ಪೇರಿ
ದಾದವ ಯಾನ್ ಮಾಸ್ಟ್ ಬಣ್ಣಾಗ ನಂಚೂರು ಮಂಡ ಕರ್ಚಿ ಮಲ್ದೆ ದಾದ? ಯಾನ್ ಎನ್ನದಿನಿ ಮಾಸ್ಟ್ ಬರ್ಚು ಅನ್ಪಿರುತ್ತೆ ಮಾಸ್ಟ್ ಕೇನು ಜರ್ಮನ್ ಪಪ್ಪ ಬರುಡಿಗೆ ಹತ್ರ ಮಂಡೆ ಕಚ್ಚಿ ದಾದ ಮಲ್ತಿದ್ದೀನಿ ಯಾನ್ ಎಂಕಲ್ನ ಹೆಡ್ ಮಾಸ್ಟರ್ ಪಂತೆ ಮಾಮು ದಾದಂದು ಯಾನ್ ಎಂಕಲ್ನ ಹೆಡ್ ಮಾಸ್ಟರ್ ಪಂತೆ ಪಪ್ಪ ದಾದಂದ್ ನನ್ನ ಅಪ್ಪ ತೀರಿ ಹೋಗಿದ್ದಾರೆ ಇಂದು ಈರ್ ಭಯಂಕರ ಸ್ಟ್ರಾಂಗ್ ಉಲ್ಲಾರು ಬಾರಿ ಖುಷಿ ಅಣ್ಣ ಇರೇನು ತೂನಗಡೆ ಸೊ ಎಡ್ಡೆ ನಿಖಲ ಕಾಂಬಿನೇಷನ್ ಪೂರ ಬಾರಿ ಎಡ್ಡೆ ಎತ್ತನು ಸೊ ಅಂಚಾದ ನಿಖಲ ಒಂಜೊಂಜಿ ಪುದರ್ ಪನ್ನೆರಡು ಗೊತ್ತಾಮ ನರಣ ವಿನೀತ್ ಹೆಂಗೆ ಗೊತ್ತುಂಡು ಅರುಣ್ ಶೆಟ್ಟಿ ಸುಖೇಶ್ ಶೆಟ್ಟಿ ನಾಗೇಶ್ ಎಂ ಎಸ್ ಪೂಜಾ ಶೆಟ್ಟಿ. ಓಕೆ ಸೊ ವೆಲ್ಕಮ್ ಟು CPL ಸೀಸನ್ 2 ಸೊ ಬಹುಶಃ ಜನಕ್ಲೆಗ್ಲ ಮಾತ ಖುಷಿ ಅನ್ನಿಗಲ ಪರ್ಫಾರ್ಮೆನ್ಸ್ ಮಾತ ತಿಳ್ತೊಂದಿತ್ತೇರ್ ದೇ ಎಂಜಾಯ್ಡ್ ಇಟ್ ಆ್ಯಂಡ್ ಇವನ್ ಐ ಎಂಜಾಯ್ಡ್ ಇಟ್ ಇನ್ ದ ಬ್ಯಾಕ್ ಸ್ಟೇಜ್ ಹೆಂಗೆ ಬಾರಿ ಖುಷಿ ಅನ್ನ ಎಲ್ಲ ಎನ್ನಾತಿಗೆ ತಿಳ್ತೊಂದಿತ್ತೆ ನಿಖಲ ಜೋಕ್ಸ್ಲು ಮಾತ ಓಕೆ ವೆಲ್ ನಮ್ಮ ತಿಳ್ತನ ಯಾವುಜಿ ನಮ್ಮ ಜಡ್ಜಸ್ನ ಕುಲ್ಲ ತಿಳಿಪೋಡು ಸೊ ಅಕಲೇ ಖುಷಿ ಆತ ನಿಜ ದಾದಕೇನ್ಗ ಅಂಚನೆ ನಮ್ಮ ಗೆಸ್ಟ್ ಉಲ್ಲೇರ್ ಗೆಸ್ಟ್ ಜಡ್ಜ್ ಏನಿತ ಸೊ ನವೀನ್ ಸರ್ ಎಂಚಾನ್ ಸರ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತಡು ಖುಷಿ ಆಂಡೆಂಕ್ ರಡ್ಡು ಅಮ್ಮೆ ಮಗನ ಜುಗಲ್ ಬಂದಿ ಒಂಜಿಲಿತಿ ಹಾಂ ಹಾಂ ದೇವನ ಗೈಟ್ ನಮ್ಮ ಅರುಣ್ ಏರಿ ನಡುಟರ ಒಂಚೂರು ತತ್ತಾರ ಅಂತ ಯೋಜನತೆ ಇದು ಇಂಗ್ಲೀಷ್ ಬರ್ಪೂಜಿ ಪಂಡದ ರೆಸ್ಪಾನ್ಸ್ ಎಡ್ಡೆ ರೆಸ್ಪೆಕ್ಟ್ ಕೊರ್ಪೆ ಅವು ರಕ್ಸ್ ಪ್ಯಾಕೆಟ್ ಬೋದು ರೆಸ್ಪೆಕ್ಟ್ ಅವೇ ಒಂಜಿ ಅಬ್ಸರ್ವ್ ಮಲ್ತೇನು ಓಕೆ ನೋ ಪ್ರಾಬ್ಲಮ್ ಒಬ್ಬರ ಒಂಜು ಸಲ ಅಮ್ಮ ಸರೋಡ ಆಪುಂಡು ಬೊಕ್ಕ ಕೆಲ ನಾಗೇಶ್ವರ ಬಗ್ಗೆ ಪನಿ ಏರಿಜಿ ದಯಬಂಡ ಎಂಗ್ಲೊಟ್ಟಿಗೆ ಆ್ಯಕ್ಟ್ ಮಲ್ದಿನ ಕುಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಾರಿ ಖುಷಿ ಆಂಡ್ ನಲ್ಲ ಒಂದು ನಡುಟು ವಿಷಯ ನಮ್ಮನ್ನ ಗೋರ ಅವಂತೆ ಅಪ್ ಡೌನ್ ಅವಂತ ಬರ್ತನು ಟೋಟಲಿ ಪರೊಂಡ ಮ್ಯೂಸಿಕ್ ವರ್ಕ್ ಮಾತ್ರ ಎಡ್ಡೆ ಆತನು ಎಡ್ಡೆ ವರ್ಕ್ ಮ್ಯೂಸಿಕ್ದ ಅವಂಗೆ ಬಾರಿ ಖುಷಿ ಆಂಡ್ ಓವರಾಲ್ ಪರ್ಫಾರ್ಮೆನ್ಸ್ ಇಸ್ ಗುಡ್ ಓಕೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಸೊ ನವೀನ್ ಶೆಟ್ಟರ್ಗ್ಲ ಬಾರಿ ಖುಷಿ ಆ್ಯಂಡ್ ಪರ್ಫಾರ್ಮೆನ್ಸ್ ನಾವು ಕಮಿಂಗ್ ಬ್ಯಾಕ್ ಟು ಶಶಿ ಸರ್ ಭಾರಿ ಖುಷಿ ಅಂಡ್ ಓಕೆ ನಮ್ಮ ಮುಂಡಸ್ಪಾಡ್ದಿನರ್ನ ಇರ್ನ ಪ್ರಾಯ ಆಯ್ತು ಅಂದಾಜು 49 ಆಲ್ಮೋಸ್ಟ್ 50 ನಮಸ್ಕಾರ ಗ್ರೇಟ್ ಇರ್ನ ಸಾಧಾರಣ ಮುಟ್ಟ ಅಯ್ಯೋ ಏಜ್ ಇರ್ನ ಎನರ್ಜಿ ಉಂಡತೆ ಒಂಜಿ ಎಲ್ಲೇ ಜಕ್ಕಡ್ ಜವನ 20 ವರ್ಷದ ಜವನನ ಒಂಜಿ ಎನರ್ಜಿ ಉಂಡಿರಿ ಏತು ಪೊರ್ಲು ನಲ್ತಾರ ಬೊಕ್ಕ ಮ್ಯೂಸಿಕ್ ದಾರಿಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಬಾರಿ ಪೊರ್ಲು ಮ್ಯೂಸಿಕ್ ಕೊರಿಯರಿ ಯಾವ್ದು ಪುದಾರನ ಓಕೆ ಬೊಕ್ಕ ನಿಖಲ ಟೈಮ್ ಲಿಮಿಟ್ ನಿಖಲು ಮೇಂಟೈನ್ ಮಲ್ದಿಜರ್ ಟೈಮ್ ಲಿಮಿಟ್ ಏತು ಉಂಡುದುಲೆ ಅಲ್ತರದ್ದು ಬೊಕ್ಕ ನಿಖಲ ಎಡ್ಡೆ ಪಂಚಿತ್ತಿನ ಎಂಗ್ಲು ಮಸ್ತ್ 3 ಜನ ಎಂಗ್ಲು ಮಸ್ತ್ ತೆರೆತೊಂದಿತ್ತ ಬಟ್ ಅಲ್ಪ ಟೈಮ್ ಲಿಮಿಟ್ ತತ್ತದಿನ ಸೊ ನಿಖಲಿಗೆ ಮಸ್ತ್ ಮಾರ್ಕ್ ಮಿಸ್ ಆಂಡು ಸೊ ನಿಖಲು ಟೈಮ್ದ ಬಗ್ಗೆ ಬಾರಿ ನೆಕ್ಸ್ಟ್ ಎಪಿಸೋಡ್ ಬಾರಿ ಗಮನದಿಲೆ ದಯಪಂಡಗ ಒಂಜಿ ಟೈಮ್ ಲಿಮಿಟ್ ತತ್ತಿ ಬೊಕ್ಕ ಎಂಕುಲು ಏತು ದೆರ್ತಂಡಲ್ಲ ಅವು ಕೌಂಟ್ ಆಪುಜಿ ಆಕುಲು ಅಲ್ಪ ಟೈಮ್ ಮುಂತಾವೇರು ಮಾರ್ಕ್ ಬರೆ ಪೂಜೆರು ಸೊ ಈರ್ನ ನಡುತ್ತಾರಲ್ಲ ಇರು ಬ್ಯಾಗ್ ಪಾಡ್ದಿನಾರು ಸುಕೇಶ್ ಈರ್ನ ಆ ಟೈಮ್ ಲಿಮಿಟೆಡ್ ಬೊಕ್ಕ ಈರ್ನ ಆ್ಯಕ್ಟಿಂಗ್ ಈರ್ನ ಎನರ್ಜಿ ಮಾತ್ರ ಭಾರಿ ಶೋಕ್ ಐತನು ಇರ್ ಏನು ಬತ್ತೇನಾ ಏನು ಪೋಯೇನಾ ಏನು ಬಸ್ ಸ್ಟ್ಯಾಂಡ್ ಉಂತೇನ ಉಬರೈತನತೆ ಐಕ್ ಪೂರನ ಇರು ಮಾರ್ಕ್ ಮಿಸ್ ಆಂಡ್ ಸೊ ಇಟ್ಸ್ ಟ್ರಾಜಿಡಿ ನೆಕ್ಸ್ಟ್ ಎಪಿಸೋಡ್ ಅವೇನು ತೂಲೆ ಚೂರು ಜಾಗ್ರತೆ ಮಲ್ಪಲೆ ಬಟ್ ಓವರ್ ಆಲ್ ನಿಖಲ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿ ಆ್ಯಂಡ್ ಇಟ್ ವಾಸ್ ಎಂಟರ್ಟೈನಿಂಗ್ ಥ್ಯಾಂಕ್ ಯು ಬೆಸ್ಟ್ ಆಫ್ ಲಕ್ ಓಕೆ ಸೊ ಶಶಿ ಸರ್ಗ್ಲ ಆಯ್ನ ಅದು ಭಾರಿ ಖುಷಿ ಆತನು ಅಂಚ ಸೊ ಲೆಟ್ ಸಿ ನಮ್ಮ ಶ್ರೇಯಾ ಮೇಡಮ್ಗೆ ಎಂಚ ಅನ್ಕೆನ್ಗ ಶ್ರೇಯಾ ಅಂಚನವರೇ ಹೇಳಿ ನಮಸ್ತೆ ಮಾತೆರೆಗ್ಲ ಮಸ್ತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮಂತಾರ್ ಮಾತೆಲ್ಲ ಸ್ಪೆಷಲಿ ಸರ್ ಭಾರಿ ಶೋಕ್ ಡಾನ್ಸ್ ಮಂತಾರ್ ಎಂಚಿ ಎನರ್ಜಿ ಇರ್ನ ಹಾಂ ಭಾರಿ ಶೋಕ್ ಆಂಡು ಅವೇ ಸರ್ ಪನ್ಲಕ ಅಂದ್ ನಮ್ಮ ಆ್ಯಕ್ಚುಲಿ ಟೈಮ್ ಆಯ್ತು ಬೊಕ್ಕ ನಮ್ಮ ಮಸ್ತ್ ಎಂಜಾಯ್ ಮಂತ ಪಾಯಿಂಟ್ಸ್ ದೆರ್ತನಲ್ಲ ಅವು ದಾಲ ಆಯ್ಜಿ ಅವು ಕೌಂಟ್ ಆಪುಜಿ ಯಾ ಅವು ಒಂಜಿ ನೆಕ್ಸ್ಟ್ ಟೈಮ್ ಇರ್ದು ಅವು ಒಂಜಿ ತೂಲೆ ಅವು ಬಿಡ್ನ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಶೋಕ್ ಇತ್ತು ಥ್ಯಾಂಕ್ ಯು ಓಕೆ ಸರ್ ಅದು ಯಾನೋದಿಕ್ಕೆ ಏನು ಸರ್ ಇಂಚೇನು ಬೇಜಾರು ಮಲ್ಪೋಚಿ ಇದು ಪನ್ಪೀನಿ ಇದು ಈತ ಎನರ್ಜಿ ಮತ್ತು ಫುಲ್ ಜಾಂಗ್ ಡಿಸ್ ಮಲ್ಪರು ಆರ್ಟಿಸ್ಟ್ ಅಂತ ನಮ್ಮ ಮಲ್ಪೋಡು ಆಡ ಇಲ್ಲದ ಕುಲ್ದಾಲ ಪನ್ಪುಜೆ ಸರ್ ಏತಿಯ ಲಾಗ ಬಾಡುವಾರು ಒಂಚೂರು ಮೆಲ್ಲದಾಲ ಮಲ್ಪೇರ ಆಪುಜ ಮಂದಲ ಗೊಬ್ಬೆ ಬಾಡುಜೇರ ವಿನೀತ್ ಹಾಂ ಅರೆ ಮೆಹಂದಿ ಪಾರ್ಟಿ ಡಿಜೆಗೆ ಬರಲು ಎಪ್ಪೇರ ಅಂದಿಚ್ಚಿನ ಹಾಂ ಸರ್ ಇಲ್ಲ ಎಲ್ಲ ಫ್ಯಾಮಿಲಿ ಲೆಕ್ಕನೊಟ್ಟಿಗೆ ಮಿಸ್ಸಸ್ ಜೋಕನೊಟ್ಟಿಗೆ ಎಲ್ಲ ಜಾಲಿ ಮಲ್ತಲ್ಲೇ ಓ ಜಾಲಿ ಓ ಅಂಚನ ಹಿಡಿಡ್ಬೇಕು ನಮ್ಮ ಜಾಲಿ ನಾಗೇಶ್ ಅಂದೇನು ಬಂದು ಬುಧಾರ್ದೀಗ CPL ದಾದಾನ್ ಬಾರ್ ನಿಗಲು ನಾನು ಮತ್ತೆ ಗೋರುಡು ವಿನೀತ್ ಹಾಂ ಅರ್ನ ಕೆಲವು ಹಿಸ್ಟ್ರಿ ನಾಗೇಶ್ ಒಂಜಿ ಡ್ರಾಮಾಡ್ ಅರಣ ಒಂಜಿ ಗೋಣಿದ ಉಲಾಯ್ ಪಾಡ್ದು ಮತ್ತೊಂದು ಬೈದಿನ ಒಂದ್ಸರ್ತಿ ಆಕ್ಟ್ ಮಾಡ್ತಿತ್ತು ಗೋಣಿದ ಉಲಾಯ್ ಅರಣ ಪಾಡ್ದು ಬಂದಿತ್ತು ಅಂದೆ ಸರ್
ಎಂಚ ಸರ್ ಎಂಚ ಯಾವನ ನನ್ನ ಶೆಡ್ಲ ಈಗ 10 ವರ್ಷ ಬೆನಕಾಸ್ ಟೀಮ್ಡು ಕಾಮಿಡಿ ಆಕ್ಟರ್ ಸಾಂಗ್ ಆದಿತ್ತ ಈಗ ನೆಟ್ಟೆ ಆಕ್ಟ್ ಮಾಡ್ತಂತೆ ಬಾರಿ ಅರೆ ನೆನಪಾಪ ಮಾತ 10 ವರ್ಷ ತುಂಬುದ ವಂಡರ್ಫುಲ್ ಸರ್ ಈರ್ ನಮ್ಮ CPL ತೊಟ್ಟಿಗುಲ್ಲರ್ ಆ್ಯಂಡ್ ಈರ್ನ ಟೀಮ್ಲ ಉಂಡು ಭಾರಿ ಖುಷಿ ಆಗುಂಡು ವೆರಿ ವಂಡರ್ಫುಲ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಮನೊಂದು ನೆಕ್ಸ್ಟ್ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಲಾಸ್ಟ್ ಇಯರ್ ಎಂಕ್ಲು ಎಕ್ಸ್ಪೆಕ್ಟ್ ಮಂತಿತ್ತ ಈ ಟೀಮ್ ಈ ವರ್ಷ ಬೈದರ್ ಕಂಗ್ರ್ಯಾಚುಲೇಷನ್ಸ್. ಸೊ ಸುರುತ ಒಂಜಿ ಪ್ರೀಮಿಯರ್ ಶೋಟು ನಿಕ್ಲ ಒಂಜಿ ಪ್ರದರ್ಶನ ಜಬರ್ದಸ್ತ್ ಕೊಡ್ತಾರೆ ಮಾತ್ರ ಸುರುಟೆ ಎಡ್ಡೆ ಪ್ರದರ್ಶನ. ಯಾನು ತೂನಾಗ ಸಾಧಾರಣ ಮೇಕಪ್ ಮತ್ತು ತೂನಾಗ ಒಂದು ಎಲ್ಪ ವರ್ಷದಾರ ನಿನ್ನೇನು ಆ ರೀತಿ ನಲ್ಪೇರ ಇಂಚ ನಲ್ಪೇರ ಅಂದು ತೂನ 45 ವರ್ಷ ಅಂದು ಪಂಡಿರ ತೊಂದರೆ ಹೆಚ್ಚಿ ಇಂಕ್ಲು ಅಂತ ಸಮಾಧಾನ ಅಂತ. ಸೊ ಇಡೀ ಒಟ್ಟು ಎಡ್ಡೆ ಸ್ಕ್ರಿಪ್ಟ್ ಈ ಕಾನ್ಸೆಪ್ಟ್ ಎಂಚಿನುಂಡು ಈ ಸ್ಕ್ರಿಪ್ಟ್ದ ಕಾನ್ಸೆಪ್ಟ್ ಬೇತೆ ಬೇತೆ ಕೊಟ್ಟು ಆ ಜೋಕುಲು ಪೆದ್ದ ಜೋಕುಲು ಶಾಲೆ ಪುಪ್ಪನ ಇಂಚ ಮತ್ತು ಬೈದನೆ ಆಂಡ ಐಕ್ ಬೇತೆ ರೀತಿಯ ಒಂದು ರೂಪನು ನಿಕ್ಲು ಕೊರೊಂದು ಪಯರು ಐಕ್ ತಕ್ಕ ನಿಕ್ಕಲ ಮ್ಯೂಸಿಕ್ ದಾರ್ಲ ಸಾತ್ ಕೊರೊಂದು ಪೈರು ಅವಕ್ಕೆ ತಕ್ಕ ನಿಕುಲ್ಲಾವೇನು ವೇದಿಕೆಡ ಅವೇ ರೀತಿಯ ಪ್ರದರ್ಶನ ಕೊರೊಂದು ಬರ್ತಾರೆ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. 3 ಜನ ಜಡ್ಜಸ್ ಅಂಚೆನೆ ನಮ್ಮ ನವೀನ್ ಶೆಟ್ಟಿ ಸರ್ಲ ಬಾರಿ ಪೊಲುದ ಕಮೆಂಟ್ಸ್ ಮಾತ ಕೊರಿಯರು ಯಾನೋರ್ ಈರ್ ಬೂರ್ನಾಗ ಮಾರ್ರೆ ಸ್ಟೇಜ್ ಗುಜ್ಜೆ ಬೂರ್ಲ ಕಾಣಿ ಯಾನೋರ ಸ್ಟೇಜೆ ಬೂರ್ನ ಅವು ನಿಜ ಒಂಚೂರು ತಾಕಡ ಮಿನಿದಲ್ಲ ಒಂತೆ ಮಿಸ್ ಆಣ ಅಂಚಿಂಚ ಅದೇ ಬೂರ್ನಾಗ ಇದು ಅಂಚನೆ ಬೂರ್ವಾರ ಓ ಮೈ ಗಾಡ್. ಓಕೆ ಎನಿವೇಸ್ ಬಾರಿ ಶೋಕ್ ಅಂಚಿನ ಪರ್ಫಾರ್ಮೆನ್ಸ್ ಬಹುಶಃ ನಿಖಿಲ ಪರ್ಫಾರ್ಮೆನ್ಸ್ ಬಗ್ಗೆ ಒಂಚೂರು ಖುಷಿ ಉಂಡ ದಾದಾನ್ ಅದೇ ಇನ್ನಿತಾರೆ ಕರೆಕ್ಟ್ ಅದೇ ಎಸ್ ಓಕೆ. ಸೊ ವೆಲ್ ಈತ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ ಅವಾರ್ಡ್ ಕೊರ್ಪು ಅಂಚಿನ ಒಂಜಿ ಪೊರ್ತುಂಡು. ಸೊ ಅದಕ್ಕೋಸ್ಕರ ಯಾನ್ ನಿಖಿಲ ಟೀಮ್ ಓನರ್ನ ವೇದಿಕೆದ ಮಿತ್ತಲೆ ತೊಂದೊಲ್ಲೆ. ಸೊ ಕುಂಬ್ಳೆ ನರಸಿಂಹ ಪ್ರಭು ಅವರು ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕು ಸರ್. ದಯಮಲ್ತು ವೇದಿಕೆದ ಮಿತ್ತು ಬರೋಡು. ಸೊ ಅಂಚೆನೆ ನಮ್ಮ ರಾಕೇಶ್ ಉಲ್ಲೇರು ಸೊ ಮಾರ್ಕೆಟಿಂಗ್ ಹೆಡ್ KMC ಹಾಸ್ಪಿಟಲ್ ಪ್ಲೀಸ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಆರ್ಲ. ಸೊ ಅಂಚನೆ ನಮ್ಮ ಯೋಗೀಶ್ R ಸಾಲ್ಯಾನ್ ಅಧ್ಯಕ್ಷರು ಯುವಜನ ಸಂಘ ಮೇರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಯೋಗೀಶ್ R ಸಾಲ್ಯಾನ್ ಅಧ್ಯಕ್ಷರಾರು ಯುವಜನ ಸಂಘದ ಸುವರ್ಣ ಮಹೋತ್ಸವದ ಬಾರಿ ಪುರುಲುದ ವೇದಿಕೆ ಇತ್ತೆ. ಸೊ ಅಂಚ ಕ್ಯಾನ್ ವಿ ಹ್ಯಾವ್ ದ CPL ಸೀಸನ್ ಅವಾರ್ಡ್ ಪ್ಲೀಸ್. ಸೊ ವಿ ಫಾರ್ ದ CPL ಸೀಸನ್ ಅವಾರ್ಡ್. ಸೊ ಯೋಗೀಶ್ R ಸಾಲ್ಯಾನ್ ಕೊರೊಂದುಲ್ಲೇರು ವಿ ಫಾರ್ CPL ಸೀಸನ್ ಅವಾರ್ಡ್. ಸೊ ಅಂಚನೆ ಮಣಿಪಾಲ್ ಆರೋಗ್ಯ ಕಾರ್ಡ್. ಸೊ నేను ಮಣಿಪಾಲ್ ದಾರೆ ಕೊರೊಂದುಲ್ಲೇರು ರಾಕೇಶ್ ಮಾರ್ಕೆಟಿಂಗ್ ಹೆಡ್ KMC ಹಾಸ್ಪಿಟಲ್ಸ್ and ಅಂಚನೆ ಸುಚಿತ್ರಾ and ಪ್ರಭತ್ ಥಿಯೇಟರ್ CPL ಸೀಸನ್ ಅವಾರ್ಡ್. ಸೊ ಅಲ್ಪ ಕುಲೊಂದು ಆರಾಮ್ಸೆ ಅವು ಲಿತ್ತಿನ ಅಂಚಿನ ಪಿಕ್ಚರ್ ತೂವಲಿ ನಮ್ಮ ಆರ್ಟಿಸ್ಟ್ ನಕ್ಲೆಗ್. ಸೊ ಫ್ರೀ ಟಿಕೆಟ್ಸ್. ಸೊ ನಮ್ಮ ನರಸಿಂಹ ಪ್ರಭು ಸರ್ ಕೊರೊಂದುಲ್ಲೇರ್. ಥ್ಯಾಂಕ್ ಯು ಸೋ ಮಚ್ ನರಸಿಂಹ ಸರ್. ಸೊ ಪರ್ಫಾರ್ಮೆನ್ಸ್ ಇರ್ನ ಟೀಮ್ದ ಅಂಚೆನೆ ಇನ್ನಿತ ಫಸ್ಟ್ ಪ್ರೀಮಿಯರ್ ಲೀಗ್ ಅವನುಂಡು. ಸೊ ಏನು ಚಾಪುನ್ ಸರ್ ನೀದ ಫಸ್ಟ್ ಎಪಿಸೋಡ್ ಲೈವ್ ತೊಗೊಂದಿಲ್ಲೆ ಇಟ್ ವಾಸ್ ಕ್ವೈಟ್ ಗುಡ್. ಎಡ್ಡೆ ಎಫರ್ಟ್ ಮಾಡೋ ಪಾಡ್ದೇರು ಆಕ್ಲ ಆರ್ನ ಆಕ್ಟಿಂಗ್ ಮರ ಎಡೆ ಆತಂದು ಆಸ್ ಎ ಯಂಗ್ಸ್ಟರ್ ಇನ್ ದ 10th ಸ್ಟ್ಯಾಂಡರ್ಡ್ ನನ್ನ ಇನ್ನು ಎಡ್ಡೆ ಆಕ್ಟಿಂಗ್ ಮಲ್ಪೋಣ ಅವ ಎಡ್ಡೆ ಹಾಕೊಂಡು ಅವ. ಸೊ ಯು ಕ್ಯಾನ್ ಟ್ರೈ ವೇರಿಯಸ್ ವೇಸ್ ಆಫ್ ಡೂಯಿಂಗ್ ಇಟ್ ಇನ್ ಬೆಟರ್ ವೇ ಆ್ಯಂಡ್ ಮೋರ್ ಹ್ಯೂಮರ್ ಯು ಕ್ಯಾನ್ ಗೆಟ್ ಇನ್ ಆ್ಯಂಡ್ ಪ್ರೊಬಬ್ಲಿ ಟೈಮ್ ಲಿಮಿಟ್ ಅವು ಒಂಜಿ ನಿಕ್ಲು ತೋರು ಹಾಕೊಂಡು ನೆಕ್ಸ್ಟ್ ಎಪಿಸೋಡ್ ಪ್ರಾಬ್ಲಿ ಟೈಮ್ ಲಿಮಿಟ್ ಇಕ್ಲು ಪ್ರಾಕ್ಟೀಸ್ ಮಾಡ್ತದೆ ಮೂಲ ಬತ್ತಂಡ. ಪರ್ಫಾರ್ಮೆನ್ಸ್ ಇಸ್ ವೆರಿ ಗುಡ್ ಆ್ಯಂಡ್ ಎನಿ ಸಪೋರ್ಟ್ ಯು ವಾಂಟ್ ಯು ಕ್ಯಾನ್ ಆಲ್ವೇಸ್ ಡಿಪೆಂಡ್ ಆನ್ ಮೀ. ಎನಿ ಪಂಚಸ್ ಯು ವಾಂಟ್ ಐ ಕ್ಯಾನ್ ಆಲ್ವೇಸ್ ಗಿವ್ ಯು ಯಾನ್ ಕೊರಪೆ ಎಂತ ಮಲ್ಪೋನು. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಸೊ ಒಂಜಿ ನೆನಪಿನ ಕಾಣಿಕೆ ಸೊ ನಮ್ಮ ನರಸಿಂಹ ಸರ್ಗೆ ಥ್ಯಾಂಕ್ ಯು ಸೋ ಮಚ್. ಲವ್ಲಿ ಮೊಮೆಂಟು. ಸೊ ಅಂಚೆನೆ ನಮ್ಮ ರಾಕೇಶ್ ಮೇರೆಗ್ಲ ಒಂಜಿ ನೆನಪಿನ ಕಾಣಿಕೆ ಫ್ರಮ್ V4 ನ್ಯೂಸ್. ಅಂಚೆನೆ ನಮ್ಮ ಯೋಗೇಶ್ R ಸಾಲ್ಯಾನ್ ಅಧ್ಯಕ್ಷರು ಯೋಜನಾ ಸಂಘ. ಸೊ ನಮ್ಮ ಲಕ್ಷ್ಮಣ್ ಸರ್ ಅವರಿಗೆ ಒಂಜಿ ಮೊಮೆಂಟೋ ಕೊರೊಂದುಲ್ಲೇರ್ ನಮ್ಮ CPL ಸೀಸನ್ 2 ತಲೆಕರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಥ್ಯಾಂಕ್ ಯು ಟೀಮ್. ಥ್ಯಾಂಕ್ ಯು. ನಮ್ಮ ವಿಜಯ್ ಪುತ್ರನ್ ಸರ್ ದಯಮಲ್ತ್ ವೇದಿಕೆದ ಮಿತ್ತು ಬರೋಡು ಆರ್ ಮಾಜಿ ಅಧ್ಯಕ್ಷರು ಯೋಜನಾ ಸಂಘ. ಸೊ ಸಂಚಾಲಕರು ಕ್ರೀಡಾ ಸಮಿತಿ ಸುವರ್ಣ ಮಹೋತ್ಸವ ಸಮಿತಿ. ಸೊ ದಯಮಲ್ತ್ ಬರೋಡು ಇನಿ ಬಾರಿ ಮಲ್ಲ ವೇದಿಕೆ V4 ನ್ಯೂಸ್ ಕೊಡ್ತೇರು ಸುವರ್ಣ ಮಹೋತ್ಸವದ ಅಂಗವಾದ. ಸೊ ಅರೆಗೆ ಒಂಜಿ ನೆನಪಿನ ಕಾಣಿಕೆ V4 ನ್ಯೂಸ್ದ ಲೆಕ್ಕ. ಸೊ ಜೋರಾಯಿನ ಚಪ್ಪಾಳೆ ಪ್ಲೀಸ್ ವಿಜಯ್ ಪುತ್ರನ್ ಮೇರೆಗೆ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್.